ಮಾರ್ನಿಂಗ್ ಎಂಕ್ಲೇನಿ ಇಲ್ಲಾಗು ಪಿದಾರ್ದ ಪಪ್ಪ ಮಗಲು ಅಂಚ ಪೋಂದಿಲ್ಲ ಬರ್ಸೊಂಚೂರು ಬುಡ್ತುನು ಅಂಚೆತ್ತೆ ಪಿದಾರ್ನಿ ಲಿಶು ಹಾಯ್ ಲಿಶು ನಿದ್ರೆ ಅರ್ಪುಂಡು ಹಾಯ್ ಹಾಯ್ ಬನ್ನ ಫ್ರೆಂಡ್ಸಿಗೆ ಹಾಂ ಅಲ್ಲಿ ನಿದ್ರೆ ಅವ ಬಾಳೆ ಜೋಯಿ ಬಾಳೆ ಜೋಯಿ. ನಾನು ಬುಕ್ಕ ವೀಡಿಯೋ ಮಾಡ್ತೆ ಫ್ರೆಂಡ್ಸ್. ನನ್ನ ಬಸ್ ಪೂರ ಫೋನಾಗ ಅಪ್ಚು ಬುಕ್ಕ ವೀಡಿಯೋ ಅಂತ. ಬಾಯ್. ಹೋಟೆಲ್ ಬಂಜಿ ನೀರು ಇಶು ಜೋಯ್ ಮಂತಲ್ ಶೋ ಮೆನ್ನಿ ಬೋಡಿಗೆ ಮೆನ್ನಿ ಬೋಡಿಗೆ ಸ್ವಲ್ಪ ಬಾರೆ ಒಣಸ್ ಇಶು ದಾದ ಬಡು ಇಶು ಫಿಶ್ ಮಿಮ್ಮಿಯ ಫಿಶ್ ಇಂಚಿನ ಫ್ರೈ ಬೋರ್ಡ್ ಎತ್ತಿ ಇಲ್ಲಾಗ ಎತ್ತೀಜ ಪೋಂದಿಲ್ಲ ಬೂತಾಯಿ ತಿಂಡಿ ಮಿತ್ತು ಆನಿಯನ್ ತಿನ್ನಡೆ ಪೋದು ಜ್ಯೂಸ್ ಪೂರ ಪರ್ದು ಅವು ಐತೆ ಬಂದಾಗ ಅಡೆ ಪೋದೆ ಬರ್ಪುನಿ ಅಲ್ಪ ಒಂಜಿ ಉಪಚಾರ ಆದ್ ಬರ್ಪುನಿ. ನಾನು ಇಲ್ಲಾಗ ಪೋದು ಪಕ್ಕ ವೀಡಿಯೋ ಮಾಡ್ತೆ ಫ್ರೆಂಡ್ಸ್. ಬಾಯ್. ಲಿಶು ಮುಲ್ಪ ಇತ್ತೆ ನೈಟ್ ಅಜ್ಜಗ ಬಲಸೆರೆ ಮುಲ್ಪ ಕಟ್ಟೆದಾಡೆ ಬೈದ ನಮ್ಮ ಪರಕೆದೆಲ್ಲ ಇತ್ತುಂಡು ಬೊಕ ಸಂಕ್ರಾಂತಿ ಸಂಕ್ರಾಂತಿಗೆ ಏಪಲ ಒರಿ ಒರಿನ ಲೆಕ್ಕದ ಉಪ್ಪುಂಡು ಬೊಕ ಪರಕದ ಇತ್ತು ಎಕ್ಸ್ಟ್ರಾ ಅಂಚಲ ಒಟ್ಟಿಗೆನೆ ಇಪ್ಪುಂಡು ಅವು. ಮುಲ್ಪ ಮೇರು ವೀಡಿಯೋ ಮಲ್ತೊಂದುಲ್ಲೆರ್ ಮೇ ಸಂಪತ್ತು ಆಯ್ ವೀಡಿಯೋಗೆ ಎದುರು ಬರೊಂದೇ ಇಜ್ಜೆ ಕಂಡು ಕಂಡು ವೀಡಿಯೋ ಮಲ್ತೇರು. ನಾನು ವೀಡಿಯೋ ದೆಪ್ಪೊರ್ಚಿನ ಪನೊಂದುಲ್ಲೆ ಮುಲ್ಪ ಇತ್ತೆ ಬಲಸೊಂದುಲ್ಲೆರ್ ಆರೆನ್ನ ಮಾಮು ಪಂಡ ಇಲ್ಲಲ್ದ ಮಾಮುನ ಎಲ್ಯ ಮೆಗ್ಗಿ ಆರು ಇಂಚ ಪರಕೆದ ಪೂರ ಚಕ್ಕುಲಿ ತೆತ್ತಿ ಅವು ಪೂರ ಉಪ್ಪುನತೆ ಅವೆನ್ ಪೂರ ಬಲಸೆರುಂಡು. ಇತ್ತೆ ಬಲಸೊಂದುಲ್ಲೆರ್ ಬೇಗ ಬೇಗ ಮಲ್ದೆರ್ ದಾಯೆ ಪಂಡ ಬರ್ಸ ವರ್ತ್ ಬುಡ್ದಿತ್ತುಂಡು ಬರ್ಸ ಅಂಚ ಬೇಗ ಮಲ್ತೀನಿ. ಅಕ್ಲು ಪೂರ ಪಾತೆರೊಂದುಲ್ಲೆರ್ ಐನ ವೀಡಿಯೋ ಮಲ್ತ ತೂಲೆ ಬಲಸೊಂದುಲ್ಲೆರ್. ತೆತ್ತಿ ಮಸ್ತ್ ಉಪ್ಪುಂಡು ಪೂರೆರೆಗ್ಲ ಮತ್ತೆ ತೆತ್ತಿ ಪಂಡ ಅಂಚ ಬೊಕ ಇನ್ನು ಲಾಸ್ಟ್ಗೆ ನಮಕ್ ಕೊರ್ಪೆರ್ ಅಂಚ ಬೊಕ ಅವು ಅಲ್ಪ ಅಗೆಲ್ ಬಲಸುನೆಲ್ಲ ನಮಕ್ ಅಲ್ಪ ವನಸ್ ಮಲ್ಪೆರೆ ಉಂಡು ಅಂಚ. ಇತ್ತೆ ಬಲಸುನ ವನಸ್ ಮಲ್ಪುನ ವೀಡಿಯೋ ಪೂರ ಓಲು ಮಲ್ಪರ ಆತಿಜಿ ಎಂಕ್ ಅಂಚ ಅದು ಅಗೆಲ್ ಬಲಸುನ ಒಂಜಿ ವೀಡಿಯೋ ಮಲ್ತೆ ಅಜ್ಜಗ್ ಕೊರಗಜ್ಜನ ಅಗೆಲ್ ಪಂಡ ಅವು ಒಂಜಿ ತೂಲೆ ಬೀಡ ಇತ್ತಿನ ಬೀಡಲ ದೀಪೆರ್ ಓಲ ನಮ್ಮ ಪರಕೆ ಪಂಡ ಅಡೆ ಕೊಂತು ಕೊರ್ನ ದೀಪೆರ್. ಇತ್ತೆ ಮುಲ್ಪ ಪೂಜೆ ಪೂರ ರೆಡಿ ಆಂಡ್ ಬಲಸದ ಪೂರ ಆಂಡ್. ಪೂಜೆ ಪಂಡ ದಾಲ ಇಜ್ಜಿ ಅಂಚ ಪ್ರಾರ್ಥನೆ ಮಲ್ಪುನ ಅಜ್ಜಡ್ ನಮ್ಮ ಪರಕೆ ಪಂದಿತ್ತ ನಾವು ದಾದ ಇನ್ನ ನಮಕ್ ಮಲ್ತುಪ್ಪೆರತ ಬೇಲೆ ಒವ್ವೇ ಆದಿಪ್ಪು ಅಜ್ಜನ ಕಾರ್ಣಿಕನ್ ಪಂಡದು ಜಾತ್ ಕಾರ್ಣಿಕ ನಮಕೊಂಚಿ ಒವ್ವೇ ವಸ್ತು ಇಜ್ಜಿ ಪಂದಾಂಡ ಅಜ್ಜ ಇರೆಗೊಂಜಿ ಬೀಡ ದೀಡ್ಬೆ ಅಜ್ಜ ಇರೆಗೊಂಜಿ ಬಚ್ಚಿರ ಪೂಲು ದೀಪೆ ಪಂಡ ಯಾವು ಅಂಚಿರ್ದು ಇಂಚಿ ತೂನಗ ಆ ವಸ್ತು ನಮಕ್ ತಿಕ್ಕುದುಪ್ಪುಂಡು. ಎಂಕಂತೂ ಮಸ್ತ್ ಇನ್ಸಿಡೆನ್ಸ್ ಅಂಚಿನ ಆತುಂಡು. ಎಂಕ ದಾದಂದು ಪಂಡ್ಲ ನಮ್ಮ ಅಜ್ಜನೇ ನಂಬುನಿ ಜಾಸ್ತಿ. ಅಂಚ ಅಂಚು ಶಾಲೆಗ್ ಪೋವೊಂದುಪ್ಪುನಗ ಪೂರ ಒವ್ವೇ ಒಂಚೂರು ಮಿಸ್ ಆಂಡ್ಲ ಅಜ್ಜ ಇರೆಗೊಂಜಿ ಬಚ್ಚಿರ ದೀಡ್ಪೆಂದ್ ಪಂಡ್ ಎನ್ನುಬ ನಮ ಅವು ಎಂಚ ತಿಕ್ಕುಂಡು ಪಂದ ಒಂಜಿ ಎಂಚಿನ ಪವಾಡ ಪಂದೇ ಗೊತ್ತಾಪುಜಿ ಅಜ್ಜನ ಅಂಚ. ಇತ್ತೆ ಮುಲ್ಪ ಊದುಬತ್ತಿ ಪೂರ ದೀವೊಂದುಲ್ಲೆರ್ ತೂಲೆ ಬೊಕ ಒರಿನ ಊದುಬತ್ತಿನ್ ಕಟ್ಟೆದ ಸುತ್ತಲ ದೀಪುನಿ ಅಂಚ. ಮುಲ್ಪ ಬಲ್ಬುಲ ಇಜ್ಜಿ ಒಂಜಿ ನಮ ಲೈಟ್ ಟಾರ್ಚ್ ಡ್ ಮಲ್ಪುನಿ. ಇತ್ತೆ ಮುಲ್ಪ ದೀವೊಂದುಲ್ಲೆರ್ ಯಾನ್ಲ ಲಿಶುಲ ಅಲ್ಪ ಉಂತುದ ಲಿಶು ಪೂರ ಕೇನ್ವಿ ಅವು ದಾದ ಅಂದು ದಾದ ಪೂರ. ಇತ್ತೆ ಮುಲ್ಪ ಧೂಪ ಕೊರೊಂದುಲ್ಲೆರ್ ತೂಲೆ. ಅಜ್ಜ ಬೀಡ ಚಕ್ಕುಲಿ ಬೇತೆ ಬೇತೆ ಪರಕೆ ಉಪ್ಪುನತ ಅಜ್ಜಗ್ ಬೀಡ ಚಕ್ಕುಲಿ ತೆತ್ತಿ ಅಂಚನೆ ಕೋರಿ ಸಮ್ಮನ ಕೊರ್ತೊಗಂಡ ಅಂಚ ಸಮ್ಮನ ಕೊರ್ಪುನ ಪಂಡ ಇಂಚ ಇತ್ತೆ ಎಡ್ಡೆ ಪಾತೆರ ಪನೊಂದುಲ್ಲೆರ್. ಮುಲ್ಪ ಮಾಮು ನಮ್ಮ ಇಲ್ಲದ ಲೆಕ್ಕದಲ ಪರಕೆದ ಅಗೆಲ್ ಇತ್ತುಂಡು. ಸೊ ಅವೆಲ್ಲ ದಾದ ಎನ್ನೊಂದಿಪ್ಪು ಐಕ್ ಬಗ್ಗೆ ಪ್ರಾರ್ಥನೆ ಮಂತೊಂದುಲ್ಲೆರ್ ಮುಲ್ಪ ಅಜ್ಜಗ ಜೋಕ್ಲೆಗಂತೂ ಅಜ್ಜ ಪಂಡ ಮಸ್ತ್ ಇಷ್ಟ ಇಶು ಕೊರಗಜ್ಜ ಅಂದೆ ಕೊಗ್ಗಜ್ಜ ಕೊಗ್ಗಜ್ಜ ಒಲ್ಪ ತೂಂಡಲ ಅಲ್ ಅಲೆ ಗೊತ್ತಾಪುಂಡು ಕೊರಗಜ್ಜನ ಗುರ್ತ ಬೇಗ ತಿಕ್ಕುಂಡು ಅಲೆಗ್ ಬಸ್ಸಟ್ಟು ಪೂರ ತೂಲೆ ಮುಲಿತೆ ಕಣ್ಣು ಉಜ್ಜೊಂದುಲ್ಲಲ್ ಅಲ್ ಮಧ್ಯಾಹ್ನ ಬಸ್ಸಟ್ಟು ಜೆತ್ತಿತ್ತಲ್ ಇಲ್ಲಗ್ ಬನ್ನಗ ರಾತ್ರೆ ಮಧ್ಯಾಹ್ನ ಪೂರ ಜೇಜಲೆ ಬಸ್ಸಟ್ಟು ಒಂಚೂರು ಜೆತ್ತುನಾತೆ ಸೊ ಅಂಚೆತ್ತೆ ಕೈ ಮುಗಿದ ಪೂರ ಆಂಡ್ ಇತ್ತೆ ನಮ ಲಾಸ್ಟಿಗೆ ಪೋಪುರ ಕೇಪುಲ ಪೂ ನಮ್ಮ ಅಜ್ಜ ಕೇಪುಲ ಪಾಡ್ನಿ ಸೊ ಇತ್ತೆ ಮೂಲು ಪಾಡ್ದ್ ಕೈ ಮುಗಿಯೊಂದು ಅಡ್ಡ ಬೂರೊಂದುಲ್ಲ ಇಶುಲ ಅಡ್ಡ ಬೂರಿಯಲ್ಲ ಅಲೆಗ್ ಅಡ್ಡ ಬೂರ್ನಿ ಪಂಡ ಮಸ್ತ್ ಇಷ್ಟ ಅಂಚ ಮುಲ್ಪ ತೂಲೆ ಸಂಪತ್ ಓಲು ಓಲು ತಿಕ್ಪೆ ಅಲ್ಪ ಅಲ್ಪ ವೀಡಿಯೋ ಮಲ್ದೆರ್ ದಾಯೆ ಪಂಡ ಈ ವೀಡಿಯೋಗ್ ಎದುರು ಬರ್ಪುಂಡು ಇಜ್ಜ ಐಕ್ ಆಯ್ ತಿಕ್ಕುನ ತಿಕ್ಕುನ ವೀಡಿಯೋ ಮಲ್ದಿನಿ ಅಕ್ಕ ಒಂಜಿ ತೆಲಿಕೆ ತೂಲೆ ಬಾರಿ ಖುಷಿಟ್ ತೆಲಿತೊಂದುಲ್ಲೆರ್ ಇತ್ತೆ ಪೂರೆರ್ಲ ನನ ಪೋಪುಂಡು ನಮ ನನ ಇಲ್ಲಗ್ ಅಲ್ಪ ತಿರ್ತ್ ವನಸ್ ಪೂರೆರೆಗ್ಲ ಬತ್ತಿನಕ್ಲೆ ಪೂರ ವನಸ್ ಪಂಡ ನಮ ಅಗೆಲ್ದ ವನಸನ್ ಫಸ್ಟ್ ಕೊರ್ದು ಕೂಡ ನಮ ಎಕ್ಸ್ಟ್ರಾ ಮಲ್ತುಪ್ಪುವ ಕೋರ್ದ ಕಜಿಪು ಬೊಕ್ಕ ನುಪ್ಪು ಅವೆನ್ ಪೂರ ಕೊರ್ಪುಂಡು ಬೊಕ್ಕ ಬತ್ತಿನ ಏರ್ಲ ಬತ್ತಿತ್ತೆರ್ ಅಕಲ್ನ ಉಪ್ಪುನತೆ ಅಗೆಲ್ ಅಂಚ ತೂಲೆ ಮುಲ್ಪ ವನಸ್ ದೀಪೆರ್ ಈ ಸಲ ದಾದ ಪಂಡ ಶುಕ್ರವಾರ ಆದಿ ಶನಿವಾರ ಆದಿತ್ತಂಡ ಸೊ ಶುಕ್ರವಾರ ಅತ್ತ್ ಶನಿವಾರ ಸೊ ಅಂಚಾದ್ ಅಲ್ಪ ಮಿತ್ತ್ ಮಂದಿರಡ್ ಭಜನೆ ಇತ್ತುಂಡು ಅಂಚ ಜನ ಒಂತೆ ಕಡಿಮೆ ಇತ್ತೆರ್ ಇತ್ತೆ ಪೂರ ಪ್ರಸಾದ ಪಾಡೊಂದುಲ್ಲ ಇತ್ತೆ ಲಿಶು ಮುಕ ಇಶು ಮುಲ್ಪ ತೆತ್ತಿ ತಿಂದೊಂದುಲ್ಲೆರ್ ತೂಲೆ ಬೊಕ್ಕ ಎಂಕ್ಲ ವನಸ್ ಮಲ್ತುದು ಬತ್ತ ಇಲ್ಲಗ್ ಬೇಗ ಲಿಶು ಇಶುಗ್ ಜೋರು ನಿದ್ರೆ ಬರೊಂದಿತ್ತುಂಡು ಪಂದ್ ಇಲ್ಲಲ ಒಂಜಿ ಬಾರೆದ ಕಾಯಿ ಕಟ್ಟುದಿತ್ತೆರ್ ಪರ್ಂದ್ ಐನ ವೀಡಿಯೋ ಮಲ್ದೆರ್ ಮೇರ್ ಸೊ ಇನಿತ ವೀಡಿಯೋ ಇತ್ತೆ ಫ್ರೆಂಡ್ಸ್ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮಲ್ಪುಲೆ ಅಂಚನೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್.